Guys, good morning. Welcome back to my YouTube channel. Rakshitra Talksgu ಮಾತಿರಿಗ್ಲ ಸೊಲ್ಮೆಲುಪನಂದು ಇಂತ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ ಕೋಡೆದ ಲಾಗ್ ಪ್ರೀವಿಯಸ್ ಲಾಗ್ಡು ಒಂಜಿ ವ್ಲಾಗ್ಸ್ ಪಾಡ್ದಿತ್ತೆ ಮಸ್ತ್ ಡೌನ್ ಇಪ್ಪುನಾಗ ವೀಡಿಯೋ ಪಾಡ್ದಿನಿ ಪಂಡ ಅಪ್ಸೆಟ್ ಆದಿಪ್ಪುನಾಗ ವೀಡಿಯೋ ಪಾಡ್ದಿತ್ತೆ ಮಸ್ತ್ ಜನ ಸಪೋರ್ಟಿಂಗ್ ಆದ ಮೆಸೇಜ್ ಮಲ್ದಾರ ಇರಿಗೆ ಏರ್ಲ ಇಜ್ಜಿಂದಂಡ ಯಾನು ಲೆಕ್ಕ ಟೆನ್ಷನ್ ಮಲ್ಪೊಡ್ಚಿ ಅಂಚನೆ ಏರ್ಲ ಇಜ್ಜಿಂದಂಡ ನಮ್ಮ ಫ್ರೆಂಡ್ಶಿಪ್ ಮಲ್ಪುವ ಇನ್ನ ಸ್ಟ್ರಾಂಗ್ ಆದಿಪ್ಪಲೆ ಅಂಚನೆ ಏರ್ಲ ಇಜ್ಜಿಂದ ಬೇಜಾರು ಮಲ್ಪೊಡ್ಚಿ ಇನ್ನ ಫ್ರೆಂಡ್ಶಿಪ್ ನಮ್ಮ ಮಲ್ಪುವ ಪಂದು ಮಸ್ತ್ ಜನ ಕಮೆಂಟ್ ಮಾಡ್ದಾರ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಎಡ್ಡೆಡಿಪ್ಪುನಾಗ ಕಮೆಂಟ್ಸ್ ಬರ್ಪುನತ್ ನಮ್ಮ ಡೌನ್ ಇಪ್ಪುನಾಗ ಅಂಚೆ ನಮ್ಮ ಬೇಜಾರಡಿಪ್ಪುನಾಗ ಅಪ್ಸೆಟ್ ಆದಿಪ್ಪುನಾಗ ಏರ್ ಮತ ಕಮೆಂಟ್ ಮಲ್ಪೇರತ್ತ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಸೊ ಏರ್ ಮತ ನಿಗಲ್ನ ಟೈಮ್ ಕೊರ್ದು ಹೆಂಗೋಸ್ಕರ ಎನ್ನ ಸಪೋರ್ಟಿಂಗ್ ಆದ ಮೆಸೇಜ್ ಮಲ್ತಾರ ಅಂಚನೆ ಕಮೆಂಟ್ ಮಾಡ್ದಾರ ನಿಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಪಿರಾಡ್ದು ನಿಗುಲ್ ಈತ ಜನ ಉಳ್ಳಾರೊಂದು ಪನ್ನಾಗ ಯಾನ್ ಖುಷಿಟೆ ಲಾಗ್ ಮಲ್ಪುವ ಏರ್ಲ ಇಜ್ಜಿಂದ ಯಾನ್ ಏಪೋಗ್ಲ ಥಿಂಕ್ ಮಲ್ಪುಜಿ. ಬಟ್ ಕೆಲವರ ದಾದಲ ಮಲ್ಪರ ಅಪ್ಪುಜಿ ನಮ್ಮನ ಮೈಂಡ್ ಸೆಟ್ ಒಂಚೆ ಲೆಕ್ಕ ಇಪ್ಪುಜಾದ ಕೆಲವರ ಬೇಜಾರನಾಗ ಪೂರಲಪ ನೋಡೊಂದು ಆಪುಂಡು ಐಕೊಂಚಿ ಸರಿಯಾದ ವ್ಯಕ್ತಿ ಇಪ್ಪುಜೇರು ಯಾನ್ ಈನಾಡಲ ಬೇಜಾರಾದಿಪ್ಪುನಾಗ ಖುಷಿಯಾದಿಪ್ಪುನಾಗ ಪೂರಲ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪುವ. ಬಟ್ ಯಾನ್ನ ವ್ಲಾಗ್ಸ್ ಮತ್ತು ನಿಗಲ್ ಜಾಸ್ತಿ ಅದು ಬ್ಯಾಡ್ ಟೈಮ್ದೇ ನಿಗಲಿಗೆ ವ್ಲಾಗ್ಸ್ ಮತ್ತು ಅಪ್ಲೋಡ್ ಮಲ್ಪೆ ಎನ್ನ ಈತ್ ವ್ಲಾಗ್ಸ್ ಖುಷಿ ಟಿಪ್ಪುನ ಇರೋದು ಜಾಸ್ತಿ ಬೇಜಾರು ಟಿಪ್ಪುನಾಗನೇ ಲಾಕ್ಸ್ ಪಾಡ್ದೆ ನಿಕ್ಲೆಗ್ಲ ಗೊತ್ತುಂಡು. ಕೆಲವು ಜನಕ್ಕೆ ಏನುಂಡು ಮೊಲ್ ಖಾಲಿ ಬೇಜಾರದಲ್ಲೇ ಲಾಕ್ಸ್ ಪಾಡ್ಬೋಲು ಕಮೆಂಟ್ಗೋಸ್ಕರ ಕಂಟೆಂಟ್ಗೋಸ್ಕರ ಪುರ ಮಲ್ಪೋಲು ಪಂದ್ ಖಂಡಿತ ಆತ್ ಎಂಕ್ ಬೇಜಾರದಿಪ್ಪನಾಗ ಏನು ಎರಡಪ್ಪ ನೋಡೋನ್ ಪಂದ್ ಗೊತ್ತಾವಂದಿನ ಪರಿಸ್ಥಿತಿಡ್ ಎಂಕ್ ಇಪ್ಪುನ ಸಪೋರ್ಟಿವ್ ಪಂಡ ನಿಗುಲು ಅಂಚಾದಿ ಯಾ ನಿಗಲೊಟ್ಟಿಗೆ ಮಾತೆಲ್ಲ ಶೇರ್ ಮಲ್ಪೆ ನಿಗಲ್ನ ಒಂಜಿ ಮೆಸೇಜ್ ಇರ್ದು ಅಂಚನೆ ಮೋಟಿವೇಶನ್ ಹಿಡ್ದು ಎಂಕಂತೂ ಮಸ್ತ್ ಖುಷಿ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್. ಪ್ರೀವಿಯಸ್ ಲಾಗ್ಡಿ ಏನು ಮತ್ತು ಸಪೋರ್ಟಿಂಗ್ ಅದು ಪಾತಿರ್ದಾರು ಎನ್ನೊಟ್ಟಿಗೂ ಸ್ಟ್ರಾಂಗ್ ಅದು ಏನ ಪಿರಡ್ದು ಉಂತದಾರು ನಿಗಲ್ ಇಂಚನೆ ಸಪೋರ್ಟ್ ಮಲ್ತಿದ್ನ ಖಂಡಿತ ಯಾನ್ ಖುಷಿ ಇಟ್ಟು ಅಂಚನೆ ಏರ್ಲ ಇಪ್ಪು ಜೇರು ಅಂತ ಬಂದು ಫೀಲಿಂಗ್ಸನ್ನು ಯಾನ್ ಗೆತ್ತೋನು ಜೇಪಲ್ಲ. ಸೊ ಥ್ಯಾಂಕ್ ಯು. ಇತ್ತೆ ಎಂಕುಲು ಒಂಚೂರು ದೇವಸ್ಥಾನಕ್ಕೆ ಪಿದಾಡ್ನಿ ಆಫ್ಟರ್ ಲಾಂಗ್ ಟೈಮ್ ಎನ್ನಂದನೆ ಪಿದಾಡ್ನಿ ಅಲ್ಲ ಮಾಮಿಲ್ಲ. ಸೊ ಮಾಮಿಗೆ ರಜೆ ಇತ್ತಂಡ ಅಂಚದು ಶುಕ್ರವಾರ ಆತ ಫ್ರೈಡೇನಿ ಒಂದು ಪೋದು ಬರ್ಕ ಬಂದು ಸಡನ್ ಅದು ಡಿಸೈಡ್ ಆತೀನಿ ಇತ್ತ ಟೈಮ್ ಬರ್ತದು 10:45 ಆತನ 11:15 ಬಸ್ ಪೋಡು ಅಂಚದು ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಬಂದು ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಸೊ ಎಂಕಲ್ನ ಇನ್ನಿದಾದ ಪಂಡ ಸೋನು ನಕಲು ಪೂರ ಜಿಗೆದ್ದೇರಿನಿ ಕಟ್ಬಾರ್ದಿನಿ ಈ ಸರಿ ಇಂಚಿದ ನಾಯಿಲ್ ಪೂರ ಮಸ್ತ್ ಆತನಿತ್ತೆ ಅಂಚೆ ಅದಕ್ಲೇನು ಪೂರ ಕಟ್ಟಬಾರ್ದನು ತಾಯಿಗೆ ಪೊಕ್ಕಡ ಉಪ್ಪಾದ್ರ ಮೂಲಣ್ಣಲ ಜೆಪ್ಪುವಿರು ಕಟ್ಟಬಾರ್ನ ಅಂಚಿ. ಸೊ ನಾನು ನಿನಕ್ಲೆ ಪಂದಿತ್ತೆ ದಾಸವಾಳ ಬುಡ್ತುಂಡು ಪಂದ್ ದಾಸವಾಳ ಅವು ಬುಂಡ ನಿಕ್ಲಿಗೆ ತೋಚ್ಪಾವೆನ್ ಪಂದಿತ್ತದ. ಸೊ ಇತ್ತ ತೋಚ್ಪಾವೆ ಬುಡ್ತುಂಡು. ಸೊ ಯಾನ್ ಪನ್ಯ ಒಂದೇ ದಾಸವಾಳ. ಸೊ ಏರ್ನ ಮತ್ತೆ ಇಲ್ಲಡುಂಡು ಪಂದ ಕಮ್ಮಿನ್ ಬಾಕ್ಸುಡು ಕಮ್ಮಿನ್ ಮಲ್ಪಲೆ ಎಂಕಂದು ಮಸ್ತ್ ಇಷ್ಟ ಆತಂದ ದಾಸವಾಳ ಏನಕ್ಕಂದು ಪಂದು ಗೊತ್ತಿಜ್ಜಿ. ಸೊ ಅದೊಂದು ಬೈಯದೊಳಗಿತ್ತ ಬಾಡುಂಡು ಬೇಗನೆ ಬಾಡುಂಡು ಅಡ್ಬಕ್ಕ ಮಾಮೂಲಿ ಸುಮಾರು ಏನು ಪೂ ಬಿಡ್ತುಂಡು ಪೂರ ದೇವೇರಿಗೆ ಪಾಡುಡು ಒಂದೊಂಜಿ ದಾಸವಾಳನ ತೂದಿಪ್ಪರು ಒಂದ ಕ್ಯೂಟ್ ಉಂಟುಲೆ ಒಂದ ಶೋಕುಂಡದ ಪೂರ ದೇವೇರಿಗೆ ಪಾಡುಡು ಕುಂಟು ಮತ್ತು ಮಡ್ತದಿ ಓಡು ಮಸ್ತ್ ಕುಂಟು ಕಲ ಸೋನು ನಕ್ಕಲ್ತಲೆ ಜೇದೇರು ಸಣ್ಣ ಗುಡ್ ಮಾರ್ನಿಂಗ್ ಜೇದೇರು ಮೂರು ಜನ ಕಟ್ಟಬಾರ್ದನತ್ತ ಬೆಚ್ಚಾತನ ಸೋನುಗಂತೂ ಮಸ್ತ್ ಬೆಚ್ಚಾತಂಡು ಕೂಕುರುದಲೆ ಅವ್ಲು ತೋಜನ ಅದೇ ಏನನಾ ಮಲ್ಪರ ಗೊರ್ಪರ ಓತಲ್ಲ ಅಡಿಮುಟ್ಟು ತೊಲೆ ಇನ್ನು ನಾಮಲ್ತೊಂದುಲ್ಲೋಲು ಇನ್ನಿದಾಲ ಮೋಡ ಇಜ್ಜಂಡಾತ ಬೊಕ್ಕ ಮೋಡ ಆವು ಮೋಸ್ಟ್ಲಿ ಅಂಜನೆ ತೋಜುಂಡು ದೊಮ್ಮುಂಡು ಬೊಕ್ಕ ಮೋಡ 11:15 ಬಸ್ ಬರ್ಪುಂಡು. ಸೊ ಪಟ ಪಿದಾಡ್ನಿ 4 ಗಂಟೆ ಪಿದಾಡ್ದ ಅವು ಡ್ರೆಸ್ ಹಾಪಜಿ ಒಂದು ಡ್ರೆಸ್ ಹಾಪಜಿ ಮಾಮಿನಲ್ಲ ಅಂಚನೆ ಅವು ಸೀರೆ ಹಾಪಜಿ ಒಂದು ಸೀರೆ ಹಾಪಜಿ ಬಂದು ಸುಮಾರು ಸೀರೆ ಚೇಂಜ್ ಮಲ್ತೇರ. ಸೊ ಇತ್ತೆ ತಡಾಂಡ್ 11:15 ಮೂಲ ಬಸ್ ಬರ್ಪುಂಡ ಉಡುಪಿದ ಬಸ್ ಐಟ್ ಪಾತದ ಬೋಕ ಅಂಬಲ್ಪಾಡಿ ಬಸ್ ದೇವಸ್ಥಾನಕ್ಕೆ ಪೋಡು ಬೇತನೆ ಬಸ್ ಅಂಬಲ್ಪಾಡಿ ದೇವಸ್ಥಾನಕ್ಕೆ ಗಡಿ ಬಸ್ ಇಪ್ಪುಜಿ. ಸೊ ಪಂಡ ಏಪಾಗ ಓರ 1 ಗಂಟೆ ಪೊರ್ತುಗುಂಡು ಅವು 1 ಗಂಟೆ ಪೊರ್ತು ಪೊಂಡ ತಡ ಅಂಚದು
ಇತ್ತೇನು ಒಂಜಿ ಪತ್ತೊಂಜರಿಗೆ ಪೋಂಡ ಅಡೆ ಪುನಃ ಸರಿ ಆಗ್ಬಿಡು ಅಂಚೆ ಅದು ಪಿದಾಡ್ನಿ ಸೋನು ರೂಬಿನ್ ಪೂರ ಕಟ್ಬಾರ್ದ ಅದಕ್ಕೆ ಈ ಪಿಟ್ಟೆ ಎಂಕಲೊಟ್ಟು ಬರೋದು ನಿಂತು ಪಿರಾಡ್ದು ಸೊ ಅಡೆ ಪೋಪ ಅಡೆ ಪೋದೆ ಅನ್ನೋದು ಕಂಟಿನ್ಯೂ ಮಲ್ಪೆ ಸೊ ಮಾಮಿ ಬರೋಂದಿಲ್ಲೇರು ಆರ್ನ ಮೊಬೈಲ್ ಒಂಜಿ ಬಿಡ್ದು ಬತ್ತೇರು ಅಂಚೆ ಅದು ಕೂಡ ಪಿರ ಪೋತೀರಿ ಮೊಬೈಲ್ ಪತ್ತಾರೆಗೊಂದು ಸೊ ಅರ್ಜೆಂಟ್ ಇಪ್ಪುನಾಗ ಈಗ ಹಾಂಡಲ್ಲ ಒಂಜಿ ಮತ್ತೊಂದು ಬರಪ್ಪ ಅಂತ ಅನ್ಪಿರತ್ತೆ ಅಂಚನೆ ಎಂತ ಮಾಮಿ ಬರೋಂದಿಲ್ಲೇರ ಆಯ್ತು ಬಲ್ತ ಬರ್ಪೇರ್ತದೆ ಎನ್ನ ಮಾಮಿ ನಲ್ಲ ಬೈಜಿರು ನೀತು ದೂರ ಬತ್ತೆ ಸೊ ಪತ್ತೊಂಜಿ ಕಾಲಾತನ ಪತ್ತೊಂಜರಕ್ಕೆ ಬಸ್ ಅಂಚದು ಈ ಬೇಗ ಪೋ ಬರ್ಪೆ ಎನ್ನನೇ ಆಪುಜಿ ನಾನೇ ಮೆಲ್ಲ ಪೋಪೆ ಅಂಚದು ಈ ಬೇಗ ಪೋ ಬರ್ಪೆ ಅಂಡ್ಲೇರು ನಾನು ಪಾಡ್ದು ಬರ್ದರ್ಪಿ ತೂಲೆ ಇನ್ನು ಮೋಡ ಆತಂಡು ಬರ್ಸರ್ಪಣ ಅಂದು ಕೋಡೆ ಬೈತೆ ನಮಗೆ ಅಂದಿಜ ಸೊ ವೆದರ್ ಅಂತೂ ಮಸ್ತ್ ಮೋಡ ಲೆಕ್ಕ ಆತಂಡು ತುಲೆ ಫುಲ್ ಮೋಡ ಸೊ ನಲ್ಲ ಬೈಜೇರು ಮಾಮಿ ಪಿರಿಯಡ್ ಬರೋದಿಲ್ಲೇರು ಅವ್ರು ಬತ್ತಾಯ್ಬೇಕಾದ್ರೆ ನಾವು ತೋಚ್ ಬರ್ದಲ್ಲಿ ಹೋಯ್ ಬಲ್ತಾರು ತುಲೆ ಮಾಮಿನ ಚೆಲ್ಲಿರು ಮಾಮಿನ ಸೀರೆ ತೊಂದಿನಿ ಓಲ್ ಆಪ ಜಾತಿಗೆ ಸೀರೆ ರವಾಕಿ ಬರೋ ಓಲ್ ಆಪ ಜಾರಿ ಕಣ್ಣಿ ಹೋಯ್ ಕೇಸನ పోతువప్ప గవర్నమెంట్ తడాండి ఇంకా ఉక్కు బట్టని ఉక్కు పాతారు ಸೊ ಗೈಸ್ ಇತ್ತೆ ನಮ್ಮ ದೇವಸ್ಥಾನಕ್ಕೆ ರೀಚ್ ಆಯ ಈ ದೇವಸ್ಥಾನದ ಬಗ್ಗೆ ಕೆಲವು ಜನಕ್ಕೆ ನನ್ಲ ಗೊತ್ತಿಪ್ಪನ್ನಕ್ಲಿಗೆ ಈ ದೇವಸ್ಥಾನದ ಬಗ್ಗೆ ಇನಿ ಮಾತ ತೆರಿಪಾವೆ ಸೊ ಇಂಕುಲು ಫಸ್ಟ್ಗೆ ಬೈಲುಡ್ದು ಉಡುಪಿ ಮುಟ್ಟ ಒಂಜಿ ಬಸ್ಸಕ್ಕೆ ಪೋದು ಅಲ್ಪಡ್ದು ಬೊಕ್ಕ ನಮಕ್ ತೀರ್ಥ ಬಸ್ ಸ್ಟ್ಯಾಂಡ್ ಅಂಬಲ್ಪಾಡಿ ಪೋಪುನ ಬಸ್ ಅವು ಲೆಕ್ಕಗಿಪ್ಪುನು ಏಪ ಅಂದು ಅಲ್ಪ ಕೇನೋಡು ಏಪ ಇಪ್ಪುಂಡು ಪಂದ್ ಎಕ್ಸಾಕ್ಟ್ ಅದು ಪದ್ರಾಡ್ ಕಾಲಕ್ಕೆ ಒಂಜಿ ಅಂಬ ಬಂದು ಬಸ್ ಉಂಡು ಐಟ್ ಅಂಬಲ್ಪಾಡಿಗೆ ಡೈರೆಕ್ಟ್ ಅದು ಬರ್ಪುಂಡು ಬಸ್ ಡೈರೆಕ್ಟ್ ಪಂಡ ಬಸ್ ಸ್ಟ್ಯಾಂಡ್ ಜತ್ತದು ಕೂಡ ನಡತೊಂದು ಬರೆಗೊಂಡು ಅಲ್ಪ ಏರಂಡಲ ಕೇಂಡ ಪನ್ಪೆರ ಸೊ ಈ ದೇವಸ್ಥಾನದ ವಿಶೇಷದಾದ ಪಂಡ ನಮಕ್ ದಾದಾಂಡಲ ಏರಂಡಲ ಮಾಟ ಮಂತ್ರ ಅಥವಾ ಈನಾಂಡಲ ನಮ್ಮ ಒಂಜಿ ತಾಯ್ತ ಕಟ್ಟೋಡು ನಂಡ ನೆಟ್ಟ ತಾಯ್ತ ಕೊರ್ಪೇರು ನಮ್ಮ ಆ ಕಪ್ಪು ದಾರಗ್ ಕಟ್ಟದು ನಮಕ್ ಸೊಂಟಗ್ ಮಿನಿ ಪಾಡು ನೋಡು ಅಂಚನೆ ನೆಟ್ಟೆ ಕುಂಕುಮಾರ್ಚನೆ ಅವು ಒಂದು ಮಾತ ಪುರಾಲ ಮಲ್ಪೇರ ಮಸ್ತ್ ಪವರ್ಫುಲ್ ದೇವಸ್ಥಾನ ಅಂಬಲ್ಪಾಡಿ ದೇವಸ್ಥಾನ ಅಂಚನೆ ನಂಬಿನಕ್ಲೆಗ್ ಏಪಲ ಕೈ ಬಿಡ್ಪುಜಿ ಏರ್ ಮಾತ ಈ ದೇವಸ್ಥಾನಗ ನನಲ ಪೋತು ಜರ ಖಂಡಿತ ಬರ ಪೋದು ವಿಸಿಟ್ ಮಲ್ಪಲೆ ನೆಟೆ ಏರಂಡಲ ಮಾಟ ಮಲ್ತಿತ್ತಂಡ ವಶ ಮಲ್ತಿತ್ತಂಡ ಅಂಚನೆ ಅಗ್ಲಿಗೆ ದೃಷ್ಟಿ ಆದಿತ್ತಂಡ ಪೂರ ಇಕ್ಲ ಈ ದೇವಸ್ಥಾನದ ತಾಯ್ತ ಒಂಜಿ ಕೊನೊಂಡ ಸೊ ಕಪ್ಪು ದಾರೆಗ್ ಅಟ್ಯಾಚ್ ಮಲ್ತಿದ್ದು ಸೊಂಟಗ್ ಅಥವಾ ಕೈಗೆ ಏನಂಡಲ ಕಟ್ಟೊಂಡ ಮಸ್ತ್ ಪವರ್ಫುಲ್ ದೇವಸ್ಥಾನ ಅಂಚನೆ ದೇವೆರ್ಲಾತೆ ನಮ್ಮ ಮಾಮಿ ದುಂಬುಡು ಬೊಕ್ಕಲ ನಮ್ಮೊಂದು ಬರ್ಪೇರು ಈ ದೇವಸ್ಥಾನ ಯಾನ್ ಮದ್ಮಾಯಿ ಬೊಕ್ಕ ಈ ದೇವಸ್ಥಾನಕ್ಕೆ ಫಸ್ಟ್ ಬೈದೀನಿ ಐಡ್ ಬೊಕ್ಕ ಐಡೆ ಮುಟ್ಟೆ ಹಿಂಗೆ ಗೊತ್ತಿತ್ತೀಜಿ ಅಂಬಲ್ಪಾಡಿ ದೇವಸ್ಥಾನ ಉಂಡು ಅಂಬಲ್ಪಾಡಿ ದೇವಿರುಳ್ಳೇರು ಪಂದೆನ್ ಕಿತ್ತನಾಟ ಗೊತ್ತಿಜಿ ಅಂಡ ಸೊ ಯಾನ್ ಮದ್ಮಾಯಿ ಬೊಕ್ಕನೆ ಒಂದು ಯಾನು 4th ಟೈಮ್ ಬರ್ಪುನು ಇಡೇಗ ಸೊ ಮಾಮಿನಕ್ಲು ಬರ್ನಾಗ ಬರ್ಪೆ ಜನ ಒರ್ತೊರ್ತಿ ಬರ ಪೋಪುಜಿ ಪಂಡ ಉಲಾಯತ ಹಿಂಗೆ ಗೊತ್ತಾಪುಜಿ ಅಂಚಾದ ಸೊ ನಿಕ್ಲೆಗ್ಲ ಬರ್ರ ಈಸಿ ಉಂಡು ದಾಲ ಇಜ್ಜಿ ಉಡುಪಿಡ್ದು ಬಸ್ ತಿಕ್ಕೊಂಡು ಅಂಬಲ್ಪಾಡಿ ದೇವಸ್ಥಾನಗ ಪಂಡ ಯಾವ ಅಕಲೆ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬುಡ್ಪೇರು ಎಡ್ಬೋಕು ಒಂಜಿ ಒಂತೆ ಪೊರ್ತು ನಡ ಪಾರಿಪ್ಪುಂಡು ಏರ್ ಕೆಂಡಲ ನಿಗ್ಲಿಗೆ ಪನ್ಪೇರು ಹೊರ ವಿಸಿಟ್ ಮಂತ ತೂಲೆ ಮಸ್ತ್ ಪವರ್ಫುಲ್ ದೇವಸ್ಥಾನ ಪನ್ಪ್ಯಾನ್ ಐಡ್ ಬೊಕ್ಕ ನಮಕ್ ಒನಸ್ಲ ಇಪ್ಪುಂಡು ಮಧ್ಯಾಹ್ನದ ಪೊರ್ತುಗು ಅವಳ ಶುಕ್ರವಾರದ ಟೈಮ್ ಶುಕ್ರವಾರ ಪೋಂಡ ಮಸ್ತ್ ಎಡ್ಡೆ ಬೇತೆ ಟೈಮ್ ಅಲ್ಪ ವನಸ್ ಇಪ್ಪುಜಿ ಶುಕ್ರವಾರ ಮಾತ್ರ ವನಸ್ಸು ಇಪ್ಪುನು ಅಂಚೆ ಕಂಡಾಪಟ್ಟೆ ರಶ್ ಇಪ್ಪುವೆರು ಎಂಕಲ್ ಪೋಯಿನ ಒಂಜಿ 12:45 ಇಂಚ ಪೋದಿತ್ತಾನ ಸೊ ಅಪ್ಪಗನಿ ಈತ್ ರಶ್ ಇತ್ತಂಡ ಅವೇ ನಮ್ಮ ಬೇತೆ ಟೈಮ್ ಪಂಡ ಒಂಜರೆ ಪೊರ್ತು 2 ಗಂಟೆಗೆ ಬತ್ತಂಡ ಕಂಡಾಪಟ್ಟೆ ರಶ್ ಇಪ್ಪೇರು ಸೊ ಅವು ಈ ದೇವಸ್ಥಾನದ ಪವರ್ ಅಂಚನೆ ಮೂಲ್ ಬರೆಟ್ ಕೆರೆ
ಎಲ್ಲ ಉಂಡು ಶೋಕುಂಡು ತೂವರ ಮಾತ್ರ ದುಮ್ಮು ಮಾತ ಮಸ್ತ್ ನೀರು ಇತ್ತಂಡ ಇತ್ತಂತ ನೀರು ಕಮ್ಮಿ ಆತಂಡ ಐಡ್ ಬೊಕ್ಕ ನೆಟೆ ಸೈಡ್ಗೆ ಮಾತ ಜಾತ್ರೆ ಅವು ಒಂದು ಮಾತ ಪೂರಲ ಇತ್ತಂಡ ಬಟ್ ಎಂಕಲ್ ಏನಲ್ಲ ಗೆತ್ತೊಂಡ್ರ ಪೋಯಿಜ ನೆಕ್ಸ್ಟ್ ಎಂಕಲ್ ಉಡುಪಿಗೆ ಬತ್ತ ಸೀದಾ ಆಂಡತ ವನಸ್ಪುರ ಆಯ್ ಬೊಕ್ಕ ಇಲ್ಲಾಗ ಬಿದಾಡ್ಯ ಇಲ್ಲಾಡ್ ಬಿದಾಡ್ನಾಗ ಫ್ರೂಟ್ಸ್ ಗೆತ್ತೊನ್ಗ ಪಂದ್ ಎನ್ನ ಮೈತೆದಿ ಪಂದಿತ್ತಲು ಫ್ರೂಟ್ಸ್ ಪತ್ತಲೆ ಏನಂಡಲ ಪಂದ್ ಅಂಚಾದ್ ಅಲ್ಲಿಗೆ ಫ್ರೂಟ್ಸ್ ಗೆತ್ತೊಂದಿತ್ತೇರು ಮಾಮಿ ನೆಕ್ಸ್ಟ್ ಅಲ್ಲಿ ಪಡ್ದು ನಮ್ಮ ಉಡುಪಿ ಬಸ್ ಸ್ಟ್ಯಾಂಡ್ಗೆ ಬತ್ತ ಉಡುಪಿ ಬಸ್ ಸ್ಟ್ಯಾಂಡ್ ಬತ್ತಿ ಬೊಕ್ಕ ಎನ್ನ ಮೈತೆದಿ ಫೋನ್ ಮಲ್ತಿತ್ತೋಳು ಮಾಮಿಗೆ ಫ್ರೂಟ್ಸ್ ಪತ್ತಲ್ಲ ಅಮ್ಮ ಪೇರಳಿ ಪತ್ತಲ್ಲ ಪಂದ್ ಅಂಚಾದು ಅಲ್ಲಿಗೋಸ್ಕರ ಫ್ರೂಟ್ಸ್ ತೆತ್ತೊಂದಿತ್ತೇರು ನೆಕ್ಸ್ಟ್ ಪೆಪ್ಸಿಗೆ ತೊಂಡ ಇಂಕ್ಲಿಗೆ ಪೆಪ್ಸಿ ತಿನ್ಕ ಮಸ್ತ್ ಬಾಜೆಲ್ಲ ಹಾಪುಂಡಾತ ಅಂಚಾದು ಓಡಿಗಂಡಲ ಪೋದು ಬತ್ತಿ ಬೊಕ್ಕ ದೇವಸ್ಥಾನಕ್ಕೆ ಮತ್ತೆ ಪೋಕಂದ ಹಾಪುಂಡು ಆಂಡ ಪೋಯಿ ಬೊಕ್ಕ ಅಲ್ಪ ಕರೆಕ್ಟ್ ಅದು ವನಸ್ ಮಲ್ಪರ ಹಾಪುಜಿ ಶೆಕೆಕ್ ಮಾತ ಇತ್ತು ಶೆಕೆದಾಲೆ ಇಜ್ಜಿ ಆಂಡಲ ಈ ದೊಂಬುಗೆ ಸಾಕಾಪುಂಡು ಎಡಬೊಕ್ಕ ಒಂಜಿ ಪೆಪ್ಸಿ ತಿನ್ಕಂದು ಏನಲ್ಲ ಮಮ್ಮಿ ಪೆಪ್ಸಿಗೆ ತೊಂಡ ತಿನ್ನೋ ಒಂದು ಕೊಲ್ದಿತ್ತ ಬಸ್ ಲೇಟ್ ಇತ್ತಂಡ ಬಟ್ ಆಲ್ರೆಡಿ ಬಸ್ ಬತ್ತು ಉಂತುದಿತ್ತು ನಿಂಕ್ಲೆ ಗೊತ್ತೇ ಇಜ್ಜಿ ಬಸ್ ಸ್ಟ್ಯಾಂಡ್ ಕೂತೊಂದು ಲಾಯ್ಕ್ ಮಂತ್ ಪೆಪ್ಸಿ ತಿನ್ನೊಂದಿಲ್ಲ ಬೊಕತುನಾಗ ಬಸ್ ಬತ್ತದು ಐಟು ಫುಲ್ ರಶ್ ಅದು ಜನಕ್ಕುಲ್ಲ ತುಂಬುದು ಪೋತೇರು ನೆಕ್ಸ್ಟ್ ಮಾಮಿಲ ಮೂಳು ಪೆಪ್ಸಿ ತಿನ್ನೊಂದಿತ್ತೇರ ಈ ವ್ಲಾಗ್ ಏನು ಇದಕ್ಕೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಬ್ಸ್ಕ್ರೈಬ್ ಆಚರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚನೆ ಕನ್ನಡ ಚಾನಲ್ GK ಡೈರೀಸ್ ಕನ್ನಡ ಲಾಗ್ಸ್ಗಳ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪೀಪನೊಂದು ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್ ಬಾಯ್